ತುಳುನಾಡ ಬಂದುಲೆ ಸೊಲ್ಮೆಲು. ತುಳುನಾಡದ ಪ್ರತಿಯೊಂಜಿ ಆಚರಣೆಡ್ಲ ಎಡ್ಡೆ ತಿರ್ಲಿಲ್ಲ ಉಂಡು. ಕೆಡ್ಡಸ ಭೂಮಿ ಅಪ್ಪೆಗೆ ಕೊರ್ಪಿ ಮಾನಾದಿಗೆದ ಪರ್ಬು. ನಮ್ಮ ತುಳುನಾಡು ಕೆಡ್ಡಸ ಪಂಡ ಭೂಮಿ ಅಪ್ಪೆ ವರ್ಷಗೊರ ಪಿದಯ್ಯಾಪುನ ದಿನ. ಪ್ರಕೃತಿ ಕುಡ ಪುಟ್ಟುನಿಂದ ಪನ್ಪುನ ನಂಬುಲಿಗೆಡು ಸಾರ್ವತ್ರಿಕವಾದ ಮನ್ಪುನ ಒಂಜಿ ಪರ್ಬು. ಒಂದು ತುಳು ತಿಂಗೊಲ್ದ ಪೊನ್ನಿದ 27 ಬೊಕ್ಕ ಮೂಜಿ ದಿನದ ಆಚರಣೆ. ಪೊನ್ನಿ ತಿಂಗೊಲ್ದ ಚಳಿ ಕಮ್ಮಿಯಾದ ಬೆಪ್ಪು ಗಾಳಿ ಬೀಜರ ಸುರುವಾಪುಂಡು ತುಲೆ. ಉಂದೆನು ಕೆಡ್ಡಸದ ಗಾಳಿಯಿಂದ ಪನ್ಪೆರು. ಮೂಜಿ ದಿನದ ಆಚರಣೆಡು ಸುರುತ ದಿನ ಸುರುತ ಕೆಡ್ಡಸ, ರೆಡ್ಡೆ ನಾನಿ ನಡು ಕೆಡ್ಡಸ ಬೊಕ್ಕ ಮೂಜಿ ನಾನಿ ಕಡೇತ ಕೆಡ್ಡಸ. ಭೂಮಿ ದೇವಿ ಮದ್ಮಾಲ್ ಆಪುನಿಯಿಂದ ನಂಬಿಕೆ. ಈ ಆಚರಣೆ ಭೂಮಿ ಅಪ್ಪೆ ಪಿದೈ ಆಯಲು ಪಲಕೊರಿಯರ ತಯಾರು ಆಯಲು ಪನ್ಪಿನ ನಂಬೊಲಿಗೆಡು ನಡತೊಂದು ಬರೊಂದುಂಡು. ಮುಲ್ಪ ಮೂಜಿ ದಿನದ ಆಚರಣೆ ಪಂಡ ಅವು ಪಂಜವು ಶುದ್ಧ ಆಚರಣೆ ಮಲ್ಪುನ. ಭೂಮಿಗೆ ಕೊಟ್ಟು ಪಿಕ್ಕಾಸು ಗರ್ಪೆರ ಬಲ್ಲೆಯಿಂದ ಹಿರಿಯಾಕ್ಲು ಪನೊಂದಿತ್ತೆರು. ಒಂದು ದಾಯೆಂದು ಕೆಂಡ ದುಂಬುದ ಕಾಲುಡು ಕೆಡ್ಡಸದಾನಿ ಭೂಮಿನ ಗರ್ಪುನಗ ನೆತ್ತೆರು ಬತ್ತನಿಗೆ ಅಂಚ ಅಂದು ಬೆನ್ನಿ ಸಾಗೊಳಿದಕ್ಲು ಕೆಡ್ಡಸದಾನಿ ಭೂಮಿದ ವಾ ಬೇಲೆಲ ಮಲ್ಪುಜೇರು. ಅಪಗಂಡ ಕೆಡ್ಡಸದ ಕ್ರಮತ ಬಗೆಟ್ ತೆರಿಯೋನ್ಗಾತೆ ಅಪಗಂಡ ಇಂಚಿಕೆನ್ಲೆ. ಕೆಡ್ಡಸದ ದುಂಬು ನಾನಿ ಜಾಲಗ್ ಅಂಬಿ ಅಡಿತದು ಶುದ್ಧ ಮಲ್ತದು ತುಳಸಿ ಕಟ್ಟೆದ ಕೈತಲು ಮಡಲದ ಮದೆ ಮಲ್ತದು ಅವೆ ನುಲಾಯಿ ಉರುಟುದ ಸೇಡಿದ ಗೆರೆ ಪಾಡುವೆರು. ಮನದಾನಿ ಐತ ನಡುಟೊಂಜಿ ಮಣದೀದು ತುಡರು ಪೊತ್ತಾದು ಕುಡು ಅರಿ ಪೊತ್ತುದು ಗೋಂಟು ತಾರಾಯಿ ಬೆಲ್ಲದೊಟ್ಟುಗು ಕೊಡಿ ಇರಟು ಬಳಸುವೆರು. ಈ ಕ್ರಮಕ್ಕೂ ಸೂತಿಗಾದ ಕೊಲ್ದಿನ ಭೂಮಿ ಅಪ್ಪೆಗ್ ನನ್ಯರಿ ಬಳಸುನ ಅಂದು ಪನ್ಪೇರು. ಸುರುತಾನಿ ಮಲ್ಲ ವಿಶೇಷತೆ ಇಜ್ಜೆಂಡಲ ಇಲ್ಲದ ಪೊಂಜೋನಕ್ಲು ತರಕ್ಕ ಮೈಕ ಮೀದು ತುಳಸಿ ಕಟ್ಟೆದಲ್ಪ ಗಿಂಡೆಡೆ ನೀರು ಕತ್ತಿ ಎಣ್ಣೆ ಸೀಗೆ ಮಂಜೋಲು ಪೇರಿದೀದು ಕೈ ಮುಗಿಯಡು. ಮನದಾನಿ ಇಂಚನೆ ನೊಡಪುಂಡು. ಆನಿ ಇಲ್ಲದಕ್ಲು ನುರ್ಗೆ ಬದನೆ ಪಾಡ್ದು ಕಜಿಪು ಮಲ್ತದು ತಿನ್ಪೇರು. ನುರ್ಗೆ ಬದನೆ ಫಲ ಸಂಕೇತದ ನಂಬೊಲಿಗೆ ಎಂದು ಪನ್ಪೇರು. ಸೂತಿಗಾದ ಕೊಲ್ದಿನ ಭೂಮಿ ಅಪ್ಪೆಗ್ ಇನಿಡ್ದು ಮೂಜಿ ದಿನ ಭೂಮಿಗೆ ನಾಯರ ಕುತ್ತುಜಿ ಕತ್ತಿ ದೀಪುಜಿ ಕೃಷಿತ್ತ ವಾ ಕೆಲಸಲ ಮಲ್ಪರ ಇಜ್ಜಿ. ಅಕೇರಿದಾನಿ ನೀರು ಪೇರು ಎಣ್ಣೆ ಭೂಮಿಗೆ ಬುಡ್ದು ಸೀಗೆ ಮಂಜಲು ಪಾಡ್ದು ಕೈ ಮುಗಿವೆರು. ಪಂಡ ಭೂಮಿ ಅಪ್ಪೆ ನೀರು ಮೀದು ಮೈಲೆ ಮಾತದು ಶುದ್ಧ ಆಯಲು ಪನ್ಪಿನ ಅರ್ಥೋ. ಮೂಜಿ ನಾನಿ ಭೂಮಿ ಅಪ್ಪೆ ಮೀದು ಬರ್ಪಿನ ದಿನ. ಆನಿ ತುಳಸಿ ಕಟ್ಟೆದ ಸುತ್ತಲ ಅಂಬಿ ಅಡಿತದು ಶುದ್ಧ ಮಲ್ತದು ಪಿದೈ ಆಯ್ನ ಭೂಮಿ ಅಪ್ಪೆಗ್ ಕೂಲಿದೆಕ್ಕರ ಮಜ್ಜಿ ತೆರೆಕ್ ಎಣ್ಣೆ ಮೀಪಿ ನೀರಿಗ್ ಮಂಜುಲ್ದ ಕೊಂಬು ತಪ್ಪಲೆಡು ತರೋಲಿ ಬಾಲ್ದಿಡು ನೀರು ತಲೆಬಾರಿಯರ ಬಾರ್ಪನೆ ಮೊನೆ ತುಯ್ಯರ ಕನ್ನಡಿ ದೀಪೆರು. ಒಂಜಿಕೊಂಡೆ ಪೆತ್ತದ ಪೇರಿಗ್ ಮೂಜಿ ಕದಿಕೆದ ಕೊಡಿ ಮುರ್ಕಾದ್ ಭೂಮಿಗೆ ಪೇರು ಬುಡ್ದು ಸಂಪತ್ತು ಸಂತಾನದ ಫಲ ಕೊರ್ಲೆ ಎಂದು ಮಾತೆರ್ಲ ಕೈ ಮುಗಿದು ನಟ್ಟುವೆರು. ಬೊಕ್ಕ ಉಲಾಯಿ ಪೋದು ಮೀದ ಬರ್ಪಿನ ಭೂಮಿ ಅಪ್ಪೆಗ್ ಮಣೆದೀದು ತುಡರ್ ಅರ್ಲಾದು ಕೊಡಿ ಇರಟು ಪೇರಡ್ಡೆ ಉರ್ದುದ ದೋಸೆ ಪಾಯಸ ಇಂಚ ಬಗೆ ಬಗೆತ ತೆನಸು ಬಳಸಿದು ಅವೇನು ಪೊರ್ಲುಡೆ ಕೈಕೊಂದು ಬುಲೆ ಭಾಗ್ಯನು ಪೊಲಿ ಮಲ್ಪೊಡು ಒಂದು ನಟ್ಟುನುವೆರು. ಬೊಕ್ಕ ಹಿರಿಯಾಕ್ಲು ಕಿರಿಯಾಕ್ಲು ಮಾತ ಒಟ್ಟಿಗೆ ಕೆಡ್ಡೆಸದ ವನಸು ಮಲ್ಪೇರು. ಗಮ್ಮತ್ತದ ಲೆಕ್ಕೊಡು ನನ್ಯರಿ ಪ್ರಧಾನವಾಯಿನ ತೆನಸು. ನನ್ಯರಿ ಪಂಡ ಕೆಡ್ಡೆಸದ ವಿಶೇಷ ತೆನಸು ಕುಡು ಅರಿ. ಉಂದೆನು ನನ್ಯರಿ ಪಂಡದ್ಲ ಲೆಪ್ಪುವೆರು. ಉರ್ಪೆಲು ಅರಿನು ಪೊದೆತದು ಪೊಡಿ ಮಲ್ಪುವೆರು. ಆ ಪೊಡಿಕ್ ಬೆಲ್ಲ ತಾರಾಯಿ ಪಾಡ್ದ ಮೊರೆಪುವೆರು. ರುಚಿಕ ತಕ್ಕ ಸಿಗತನೈ ಪಾಡುವೆರು. ಏಲಕ್ಕಿ ಪೊಡಿ ಪಾಂಡ ಬೊಕ್ಕಲ ಕಮ್ಮೆನ. ಕೆಡ್ಡೆಸದ ವಿಶೇಷ ವನಸು ನುರ್ಗೆ ಬದನೆದ ಕಜಿಪ್ಪು. ಕೆಡ್ಡೆಸದ ಬೋಂಟೆ. ದುಂಬುದ ಕಾಲುಡು ಕೆಡ್ಡೆಸಗು ಬೋಂಟೆಗು ಪೋಪುನ ಕ್ರಮ ಇತ್ತಂಡು. ಕೆಡ್ಡೆಸದಾನಿ ಮೃಗಕುಲ ಸರೀರೋ ಉಸಾರು ಇಜ್ಜಂದೆ ಅವೆಕುಲು ಜತ್ತೊಂದು ಉಪ್ಪುನ ಅಂಚಾದು ಬೋಂಟೆಗ್ ಮೃಗಕುಲು ತಿಕ್ಕುವ.
ರಾತ್ರಿಡು ಮಡಲಿಡು ತೂಟೆ ಪೊತ್ತ ಒಂದು ಊರದ ಜವನೆರು ಒಟ್ಟಾದು ಕಾಡಬರಿ ಗುಡ್ಡೆ ಪುದೆಲದು ದೆಂಗದು ಕುಲ್ದಿನ ಪಂಚಿಪತ್ತೆರ ಪೋವಂದಿತ್ತೇರು. ಕಂಡದ ಬರೀಟಿತ್ತಿನ ಮುಂಡೇವುದ ಬಲ್ಲೆಡಿತ್ತಿನ ಕುಂಡದಾಗ ಉರುಳುದೀಪುನಿ ಕೆದುಕು ಗಾಲಪಾಡುನ ಪೂರ ಕೆಡ್ಡೆಸದ ಬೋಂಟೆದ ವಿಶೇಷ ಕ್ರಮಕುಲು. ಕೆಡ್ಡೆಸದ ಬೋಂಟೆದ ಪುದರ್ಡು ಊರ ಜನಕುಲು ಪೂರ ಒಟ್ಟಾ ಹೊಂದಿತ್ತೇರು. ಬೋಂಟೆಗಳ ಪೋವಂದಿತ್ತೇರು. ಪೋವಂದಿ ನಕಲು ಕೋರಿದ ಕಟ್ಟ ಮಲ್ತೊಂದಿತ್ತೇರು. ಜೋಕುಲು ಮಾತ ಕುಟ್ಟಿದೊನ್ನೆ ಕಬಡ್ಡಿ ಪಳ್ಳಿ ಪತ್ತನು ಇಂಚಿತ್ತಿ ಗೊಬ್ಬಲು ಗೊಬ್ಬೊಂದಿತ್ತೆರಿಗೆ. ಒಂದಕ್ಕೆ ವೈಜ್ಞಾನಿಕ ಹಿನ್ನೆಲೆಲ ಉಂಡು. ಸಾಮಾನ್ಯವಾದ ಪೊನ್ನಿ ತಿಂಗೊಲು ಅಕೇರಿ ಆ ಒಂದು ಬನ್ನಗ ಮರ ದೈಕುಲೆನ ಪರ್ಂದು ಇರ ತಾಳ್ದು ಹೊಸ ಕೊಡಿ ತೆಗುಲ್ನ ಪೊರ್ತು. ಅಪಗ ಅವರ ಪ್ರಕೃತಿ ಖಾಲಿ ಖಾಲಿ ಆಪುಂಡು ತೂಲೆ. ಒಂಜೀತ ದಿನೊಟ್ಟು ಕುಡವರ ತೆಗಲುಂಡು. ಈ ಪೊರ್ತುಡು ಪ್ರಕೃತಿದ ಮಹತ್ವನು ತೆರೆಯೊನೆರೆ ಪರ್ಬಮಲ್ ತೆರೆಗೆ ನಮ್ಮ ಹಿರಿಯಕಲು. ಪ್ರಕೃತಿ ಕುಡವರ ತೆಗಲೊಂದು ಬನ್ನಗ ಮೋಕೆಡು ಎದುಕೊನ್ನ ರೀತಿಯೇ ಈ ಕೆಡ್ಡಸ. ಆ ಪೊರ್ತುಡು ಪ್ರಕೃತಿ ನಾಶ ಮಲ್ಪೆರ ಬಲ್ಲಿ ಪನ್ಪುನ ಕಾರಣಗಾದ ಮೂಜಿ ದಿನ ನೆಲಗರ್ಪೆರ ಬಲ್ಲಿ ಕಾಡು ಕಡ್ಪೆರ ಬಲ್ಲಿ ಭೂಮಿಗೆ ಬೇನೆ ಆಪುನ ವಾ ಬೇಲೆಲ ಮಲ್ಪೆರ ಬಲ್ಲಿ ಪನ್ಪಿನ ನಂಬಿಕೆ ಕಟ್ಟಿಯರು ನಮ್ಮ ಹಿರಿಯಕಲು. ಇಂಚಿತ್ತಿ ಕೆಡ್ಡಸುದ ಮಹತ್ವನು ನಮ ತೆರೆಯೊಂದು ನಮ್ಮ ಕ್ಲೆಗ್ಲ ಪಟ್ಟುನ್ಗ ಅತೆ ಸೊಲ್ಮೆಲು.